ಹಾಯ್ ಗೈಸ್, ಯಾನಿಕಲ್ ನಾ ಹೋಸ್ಟ್. ನಮ್ಮ ಇತ್ತ ಒಂಜಿ ಹಾಸ್ಪಿಟಲ್ಗೆ ಗೌರ್ಮೆಂಟ್ ಹಾಸ್ಪಿಟಲ್ ಇಂತು ಸರಿ ಇಜ್ಜಿ ಅಂಚದಾತ್ರ ಒಂಜಿ ಪ್ರೈವೇಟ್ ಹಾಸ್ಪಿಟಲ್ ಹೋದಂಡಲ ಅವಳೊಂಜಿ ಎಡ್ಡೆಪ್ಪುಂಡು ನಮ್ಮ ಒಂಜಿ ಹುಷಾರಾದ ಬರ್ಪ ಪನ್ಪುನಂದು ಏತ್ ಖರ್ಚನ್ಲ ಮಲ್ಲೆಜ್ಜಿ ಪಂಡದು ಒಂಜಿ ಪ್ರೈವೇಟ್ ಹಾಸ್ಪಿಟಲ್ಗೆ ಸೇರ್ಸವ ಆಂಡ ಅವ್ಲ ನಮಕ್ ಒಂಜಿ ಸರಿಯಾದ ರೆಸ್ಪಾನ್ಸ್ ತಿಕ್ಕಿ ಅಂದೆ ನಮ್ಮ ಒಂಜಿ ನಮ್ಮನೆ ಇಲ್ಲದ ಒಂಜಿ ಬಾಧೆ ತೀರ್ನಂದಾಂಡ ಎಂಚಾವು ಅಂಚಿತ್ತನೆ ಒಂಜಿ ಘಟನೆ ಆತನು ಒಂಜಿ ಉಡುಪಿಡ್ ಒಂಜಿ 20 ವರ್ಷದ ಪೊಣ್ಣು ನಿಕಿತಾ ಬಂದು ಬುದಾರೆ ಸರ್ವ ಪನ್ಪುನಂಚಿತ್ತಿನ ಕಾಲೇಜಿಡ್ ಓದು ನಿತ್ತಿನ ಪೊಣ್ಣು ಬಾಲೆ ಆ ಬಾಲೆ ಬಂಜಿಬೇನೆ ಆಪುನ ಪೊರ್ತುಗು ಆ ಬಾಲೆ ಬಂಜಿಬೇನೆದ ಪೊರ್ತುಗು ಆಕಲು ಹಾಸ್ಪಿಟಲ್ಗೆ ಇಲ್ಲದಕ್ಕಲು ಸೇರ್ಸಬೇರೆ ಇಲ್ಲದಕ್ಕಲು ಸೇರ್ಸದಾನಾಗ ಅವಳು ಹುಷಾರು ಒಂದು ಪಂಚಿಂಚ ಒಂದು ಪೂರ ಆಕಲು ಡಾಕ್ಯುಮೆಂಟ್ಸ್ ಪೂರ ಪೂರ ಕಟ್ರ ಪೂರ ಉಂಡೆ ಪೂರ ಕಟ್ಟದು ಮುಕ್ಕಲು ಎಗ್ಗಲು ಹುಷಾರುಲ್ಲ ನಾರ್ಮಲ್ ಉಲ್ಲ ಪಂಡದು ಕೋಡೆ ಕೋಡೆ ಆ ಪುಂಡು ಬಾಲೆ ತೀರ್ದನು ನೆಕ್ ವೈದ್ಯನ ನಿರ್ಲಕ್ಷ್ಯನೇ ಕಾರಣ ದಯ ಬಂಡಂದಾಂಡ ಎಂಗ್ಲು ಹುಷಾರುಲ್ಲ ಪೂರ ಪಂಡದು ಅಕ್ಲು ಗಡಿ ಇಲ್ಲದಕ್ಲು ಕೇನೊಂದಿತ್ತೇರಿ ಎಂಚೋಲ್ಲಲು ಎಂಕ್ಲ ಆಲು ಪುಂಡು ಬಾಲೆ ಎಂಚೊಂಡು ಪೂರ ಕೇನೊಂದಿತ್ತೇರಿ ಐಕ್ ನಾರ್ಮಲ್ ಉಂಡು ಪಂಡದು ಕಾಂಡೇಜಿ 4 ಗಂಟೆ ಆನಾಗ ಅಕ್ಲೆ ಕಾಲ್ ಬರ್ಕೊಂಡು ಇಂಚ ಅಂದು ಪಂಡ ವಿಷಯದಾಲೆಜ್ಜಿ ದಯ ಬಂಡಂದಾಂಡ ಮೊಕಲು ಒಟ್ರಾಸ್ ಕಾಸು ಮನ್ಪರ್ನಿ ತೂತನ ಒಂಜಿ ಬೊಕ್ಕೊಂಜಿಂಜ ಪಂಡಂದಾಂಡ ಗೌರ್ಮೆಂಟ್ ಒಂಜಿ ಐಟ್ ಫೆಸಿಲಿಟಿ ಇಜ್ಜಿಂದು ಪಂಡದು ನಮ್ಮ ಪ್ರೈವೇಟ್ಗೆ ಸೇರ್ಸವನ ಪ್ರೈವೇಟ್ಲ ಕರೆಕ್ಟ್ ಆಯ್ನ ರೆಸ್ಪಾನ್ಸ್ ಇಜ್ಜಿ ಬೊಕ್ಕ ನೆತ್ತ ಬಗ್ಗೆ ಪೂರ ABVP ದಾಖಲು ಪೂರ ಸೇರ್ದು ಪ್ರತಿಭಟನೆ ಪೂರ ಮಲ್ತೊಂದುಲ್ಲೇರು ಅವು ನಿಕ್ಲೆ ಪೂರ ಗೊತ್ತಿಪ್ಪು ನಮ್ಮ ನೆತ್ತ ಬಗ್ಗೆ ನಲ್ಲಾತು ಉಂದು ಅನ್ಪೊಡು ದಯ ಪಂಡಂದಾಂಡ ಇತ್ತೆ ನಮ್ಮ ತುಳುನಾಡು ಹಾಸ್ಪಿಟಲ್ಗೆ ಜಾಸ್ತಿ ಜನ ಹೋಗ್ನ ಪ್ರೈವೇಟ್ ಹಾಸ್ಪಿಟಲ್ಗೆ ಜಾಸ್ತಿ ಜನ ಹೋಗ್ನ ಈ ಪ್ರೈವೇಟ್ ಹಾಸ್ಪಿಟಲ್ ಇಂಚ ಆನದಂಡ ನನ್ನ ಮಣಿದಾಯ್ತು ಅಂಜ ನೆತ್ತ ಬಗ್ಗೆ ನನ್ನ ಅಪ್ಡೇಟ್ ಬರ್ತದೆ ನಾನು ನಿಖಿಲ್ನ ಒನ್ ಪ್ಯಾನ್. ಓಕೆ ಫ್ರೆಂಡ್ಸ್, ಬಾಯ್.